ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಎರಡನೇ ಸರ್ತಿಗೆ ದೇಶದ ಪ್ರಧಾನಿಯಾಗಿ ನಡೆದ ಬೊಕ್ಕ ಸುರೂತ ಸರ್ತಿ ಶನಿವಾರ ಕೇರಳದ ಗುರುವಾಯೂರು ದೇವಸ್ಥಾನಗೂ ಭೇಟಿ ಕೊರಿಯರ. ತಮಿಳುನಾಡಿರ್ದು 114 ಕಿಲ ತಾಮರೆ ಪುರ್ಪೊಲೆನು ತರ್ಪುಡಾದಿತ್ತದು ಅವೆಟ್ಟು ಪ್ರಧಾನಿಯರು ಸೊಲಬಾರ ಅರ್ಪಣೆ ಮಲ್ತೆರ. ಕೇರಳದ ತ್ರಿಶೂರುಡುಪ್ಪುನ ಗುರುವಾಯೂರು ಶ್ರೀ ಗುರುವಾಯೂರಪ್ಪನ್ ದೇವಸ್ಥಾನಗೂ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಶನಿವಾರ ಭೇಟಿ ಕೊರಿಯರ. ಗುಜರಾತ್ ಮುಖ್ಯಮಂತ್ರಿ ಆದಿಪ್ಪನಗ ಪೋದಿತ್ತಿನ ನರೇಂದ್ರ ಮೋದಿ ಒಂದು ಎರಡನೇ ಸರ್ತಿ ಭೇಟಿ ಕೊಡ್ತಿರ. ದೇವರಿಗೂ ವಿಶೇಷ ಪೂಜೆ ಸಂದಾದು ತಾಮರದ ಪುರ್ಪೊಲಿಡು ಸೊಲಬಾರ ನಡಪಾಯಿರ. ಸೊಲಬಾರ ಸೇವೆಗೂ ತಮಿಳುನಾಡದ ನಾಗರ ಕೋವಿಲಿಡ್ದು 114 ಕಿಲ ತಾಮರೆ ಪುರ್ಪ ತಡ್ಪುಡಾದಿತ್ತೆರ. 2008 ತಾಮರ ಪುರ್ಪೊಡೆ ಸೊಲಬಾರ ನಡಪಾದಿತ್ತೆರ. ಶ್ರೀ ಗುರುವಾಯೂರಪ್ಪನ್ ಪನ್ಪುನ ಪುದರ್ಪಡಿ ನಾಸಿರಿ ಕೃಷ್ಣ ಪರಮಾತ್ಮಗ ಕದಳಿ ಪರಂದು ಪೇರು ಪಾಯಸ ನೇಯಿ ಬೊಕ್ಕ ಶೇಷವಸ್ತ್ರನು ನರೇಂದ್ರ ಮೋದಿ ಅರ್ಪಣೆ ಮಲ್ತೆರ. ಗುರುವಾಯೂರು ದೇವಸ್ವಂ ಮಂಡಳಿ ಗುರ್ಕಾರ್ಯರು ಕೆಬಿ ಮೋಹನ್ ದಾಸ್ ಈ ಪೊರ್ತುಡಿತ್ತೆರ. ಗುರುವಾಯೂರು ದೇವಸ್ಥಾನಡು ಭಾರಿ ಭದ್ರತೆ ಅಟ್ಟಣೆ ಮಲ್ತದಿತ್ತದು ಮುಖ್ಯ ವ್ಯಕ್ತಿಲಿಗೆ ಮಾತ್ರ ಉಲಾಯ್ ಪೊಗ್ಗೆರ ಬಿಡ್ತೆರ. ಅಂಚಾದ ಸಾರಗಟ್ಲೆ ಜನ ಭಕ್ತರು ಪಿದೈಡ್ ನರೇಂದ್ರ ಮೋದಿ ಏಪ ಬರ್ಪೆರಂದು ಕಾತುಕೊಲ್ಲುದಿತ್ತೆರ. Swava